ಪೂರಕ್ಲೆಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತರೆಲ್ಲ ಮೂಕೆಡು ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಮುಲ್ಪ ಮೆತ್ತೆ ಸೊಪ್ಪು ಪಾಡ್ದು ಪುಂಡಿ ಮಲ್ಪುಗ ಮಸ್ತ್ ರುಚಿ ಆಪುಂಡು, ಅಂಚನೆ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ. ಏಪಲ ಮೆತ್ತೆ ಸೊಪ್ಪುಡು ಪಲ್ಯ ದಾಲ್ ಪೂರ ಮಲ್ಪ, ಈ ಸರಿ ಮೆತ್ತೆ ಸೊಪ್ಪುದ ಪುಂಡಿ ಮಲ್ಪುಗ. ಐಕೆ ಅಂತಲೇ ಮೆತ್ತೆ ಸೊಪ್ಪುನು ಕ್ಲೀನ್ ಮಲ್ತೀತೆ, ಖಾಲಿ ತೊಪ್ಪು ಬೋಡೈತೆ ದಂಟು ಪಾಡ್ರೆ ಬಲ್ಲಿ. ಒಂಜಿ ಲೋಟೆ ಅರಿನ 4 ಗಂಟೆ ದುಂಬು ಬೊದುಲೆರೆ ಪಾಡ್ದೈತೆ ಎಲ್ಯ ಲೋಟೆಡು. ಒಂದಿನತೆ ಲೊಂಬುದು ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದ ಚೂರು ಉಪ್ಪು ಚೂರು ನೀರು ಪಾಡ್ದು ಸಣ್ಣ ಕಡೆವಡು ಮತ್ತು ಗಟ್ಟಿ ಕಡೆವಡು. ಇತ್ತೆ ಒಂಜಿ ಬಾಣಲೆಗೆಯನ್ನು ಚೂರು ಒಂದು ಚಮಚದಾತಿ ಎಣ್ಣೆ ಪಾಡ್ದು ಈ ಹಿಟ್ಟನ್ನು ಐಕ ಪಾಡೋಡು ನಮ್ಮ ಈ ಬಂದನು. ಒಂದೇನು ನಮ್ಮ ಮಾಜವಡು ತೊಲೆ gas low flame ಇದು ಒಂದೇನು ಮಾಜವಡು ಒಂದು ಗಟ್ಟಿ ಆವಡು. ಹಿಟ್ಟನ್ನು ದಪ್ಪನೆ ಕಡೆಲೆ ಆಯ್ನಾತ್ ಇತ್ತು ತುಲೆ ಒಂದೊಂಜಿ ರಪ್ಪ ಬಂದ ಗಟ್ಟಿ ಆಪುಂಡು. ತುಲೆ ಒಂಜಿ 5 ನಿಮಿಷಡು ಈ ಬಂದ ಗಟ್ಟಿ ಆಪುಂಡು. ಇತ್ತೆ ಒಂದೇನು ಜಾದಿಪೆ ಐಕ್ ಯಾನ ತುಲೆ ನೀರು ಬೆಚ್ಚವರೆ ದಿಯ ಒಂಜಿ ಪಾತ್ರೆಡು. ಇತ್ತೆ ಈ ಹಿಟ್ಟು ನಮ್ಮ ಒಂಜಿ ಪಾತ್ರೆಗೆ ಪಾಡ್ದು ಒಂಜಿ ಪ್ಲೇಟಿಗೆ ಪಾಡ್ದು ಒಂದೇನು ಚಪಾತಿ ಹಿಟ್ಟದ ಲೆಕ್ಕ ಶೋಕು ಒಂದು ಸ್ಮೂತ್ ಆದ ಕಲಪೊಡು ತುಲೆ. ಇತ್ತೆ ಒಂದು ಪೊಡಿ ಪೊಡಿ ಆದುಂಡು ನೆಕ್ ಚೂರು ಎಣ್ಣೆ ಪಾಡ್ದು ಒಂದೇನು ಚಪಾತಿ ಹಿಟ್ಟದ ಹದಕ್ಕೆ ನಮ್ಮ ಹಿಟ್ಟನ್ನು ರೆಡಿ ಮಲ್ತೊನೋಡು. ಇಂಚ ಕೈಟ್ ತಿಕ್ಕದು ನಮ್ಮ ಈ ಹಿಟ್ಟನ್ನು ಮೆದು ಮಲ್ತೊನೋಡು. ಚೂರು ಎಣ್ಣೆಲ ಪಾಡು ನೋಡು, ಕಮ್ಮಿ ಆಂಡ ಚೂರು ಎಣ್ಣೆ ಕೂಡಲ ಪಾಡುನುಲಿ. ಇತ್ತೆ ತುಲೆ ಇಂಚ ಒಂದು ಒಂಜಿ ಮೆದು ಆಯ್ನ ಉಂಡೆ ರೆಡಿ ಆಂಡ್. ಇತ್ತೆ ನೆತ್ತ ನಮ್ಮ ಎಲ್ಲೆಲ್ಲ ಉಂಡೆ ಮಲ್ಪೊಡು. ತುಲೆ ಎಲ್ಲೆಲ್ಲ ಇಂಚ ಉಂಡೆಲೆನ್ ಪೂರ ರೆಡಿ ಮಲ್ತೊನೋಡು. ಈ ವಿಡಿಯೋನ ನಿಗಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ. ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಅಂಚನೆ ಸೋಷಿಯಲ್ ಮೀಡಿಯಾಡ್ ಪೂರ ಶೇರ್ ಮಲ್ತೊನ್ಲೆ. ಇತ್ತೆ ತುಲೆ ಇಂಚನೆ ಪೂರ ಉಂಡೆಲೆಲ್ಲ ಎಲ್ಲೆಲ್ಲ ಉಂಡೆಲೆನ ನಮ್ಮ ಮಿನಿ ಪುಂಡಿಲೆನ ರೆಡಿ ಮಲ್ತೊನ್ಗ. ತಿನ್ಯರೆ ಅಂತೂ ಭಾರಿ ಶೋಕ ಆಪುಂಡು. ತುಲೆ ಇತ್ತಿತ್ತು ಮಲ್ಲ ಉಂಡೆ ರೆಡಿ ಆಂಡ್. ಇತ್ತೆ ಪೂರ ಉಂಡೆಲೆನ ನಮ್ಮ ರೆಡಿ ಮಲ್ತೀವಿ ಉಂಡ. ಇಂಚಿಡ ನೀರ್ಲ ಬೆಚ್ಚ ಆದಿಪ್ಪು ತೂಕ ಬಾರಿ ಶೋಕ ಕೊದ್ದೊಂದುಂಡು. ಇತ್ತೆ ನೆಕ್ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡ್ಗ ಬೊಕ ನಮ್ಮ ಈ ಮಲ್ತಿತ್ತಿನ ಎಲ್ಲೆಲ್ಲ ಪುಂಡಿಲೆನ ನೆಕ್ ಪಾಡೋಡು. ಈ ನೀರಿಡ ಒಂದು ಶೋಕು ಬೇಯೋಡು. ತುಲೆ ಅಂಚಾದ ನೀರು ಸರಿ ಕೊದ್ದಿದಿಪ್ಪೊಡು. ನೀರು ಸರಿ ಕೊದ್ದಿ ಬೊಕ್ಕ ಈ ಎಲ್ಲೆಲ್ಲ ಉಂಡೆಲೆನ್ ಪಾಡ್ದು ಇಂಚ ಚಮಚೊಡು ಹೊರ ಮಗ್ಪೊಡು. ಇಜಿ ನಾವು ಹಿಟ್ಟು ಅಡಿ ಪತ್ತುಂಡು ಅಂಚಾದ ಅಂತಲೇ ಇತ್ತೆ ಒಂದು ಬೇಯ್ದಂಡು. ಒಂಜಿ ನಿಗ್ಲು ಅಗ್ಗಿ ತುಂಡಲ ಗೊತ್ತಾಪುಂಡು ಬೇಯ್ದಂಡು ಹೆಜ್ಜಂದು. ಒಂಜಿ 10 ನಿಮಿಷ ಬೋಡಾಪುಂಡು ಬೇಯ್ಯರೆ ಹೈ ಫ್ಲೇಮ್ಡ್. ಇತ್ತೆ ಒಂದೇನು ಒಂಜಿ ಪ್ಲೇಟಿಗೆ ನಮ್ಮ ದೆತ್ತಿ ಹೋಂಗ ಇತ್ತ ನೀರು ಪೂರ ಅರ್ತದ ಒಂದು ಅರಪ್ಪಡು. ಆತ್ನೆಟ ನಮ್ಮ ಒಂಜಿ ಬಾಣಲೆಗೆ ಒಂದು 4 ಚಮಚದಾತ್ ಎಣ್ಣೆ ಪಾಡಿಯ ಮುಲ್ಪ ತಾರದ ಎಣ್ಣೆನೆ ಪಾಡೊಂದುಲ್ಲ. ಬೊಕ ಬೆಳ್ಳುಳ್ಳಿ 4 ಎಸಲು ಸಣ್ಣ ಗುತ್ತದು ಪಾಡ್ಗ. ಬೆಳ್ಳುಳ್ಳಿ ಕಾಯಿಗಿನ ನಮ್ಮ ದಾಸೆಮಿ ಪಾಡೋಡು. ದಾಸೆಮಿ ಪಟ ಪಟ ಪನ್ಕಿನ ಒಂಜಿ ಕೆಂಪು ಮುಂಚಿನ ಮುರಿದು ಪಾಡೋನ್ಗ. ಒಂದು ಕೆಂಪು ಮುಂಚಿದ ಘಮ ಬನ್ನಗ ಒಂಜಿ ನೀರುಳ್ಳಿನ ಸಣ್ಣ ಮುರಿದು ಪಾಡೋನ್ಗ ಮುಲ್ಪ. ನಿಗ್ಲು ನನ್ನ ಲಾಯನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಚಂಡ ಸಬ್ಸ್ಕ್ರೈಬ್ ಮಲ್ತು ಬರೀ ಟಿಪ್ಪುನ bell button all ಬಂದು ಪ್ರೆಸ್ ಮಲ್ತೊನ್ಲೆ. ಯಾನ್ ಒಬ್ಬೇ ವೀಡಿಯೋ ಪಾಡ ನಿಕ್ಲೆ ನೋಟಿಫಿಕೇಶನ್ ತೆಕ್ಕೊಂಡು. ಮುಲ್ಪ ಚೂರೇ ಚೂರು ಮಂಜಲ್ದ ಪೊಡಿಲ ಪಾಡೊಂಡೆ. ಅವೇಡು ಬೊಕ್ಕ ರಡ್ಡ್ ಟೊಮೆಟೊ ಸಣ್ಣ ಮುರಿದು ಪಾಡೋಡು. ಒಂದೆಲ್ಲ ಶೋಕು ಆ ಒಗ್ಗರಣೆ ದೊಟ್ಟು ನಮ್ಮ ಬೆರವಂಗ. ಈ ಟೊಮೆಟೊಗೂ ಚೂರು ಉಪ್ಪು ಪಾಡ್ಗ. ಉಪ್ಪು ಪಾಂಡ ಟೊಮೆಟೊ ಬೇಗ ಬೇಯ್ಪುಂಡು ಬಂದು ಇಜಿನ ಬೊಕ್ಕಲ ಉಪ್ಪು ಪಾಡೊನುಲಿ. ಯಾ ಮುಲ್ಪನೆ ಉಪ್ಪು ಪಾಡ್ಯ ಇಂಚ ಬೆರದು ನಮ್ಮ ಮುಚ್ಚಲ ಮುಚ್ಚಿದು ಟೊಮೆಟೊ ಸರಿಯಾದ ಬೇಯ್ಯಾಡು. ಆತ್ನೇಟ ಬುಡ್ಕ ಒಂಜಿ 2 ನಿಮಿಷ ಇದರಲ್ಲಿ 2 ನಿಮಿಷ ಹಾಕಿನ ಟೊಮೆಟೊ ಬೇಯ್ತುಂಡು. ಐಕ್ 1.5 ಚಮಚದಾತು ಕೆಂಪು ಮುಂಚಿದ ಪುಡಿ, ಅರ್ಧ ಚಮಚ ಜೀರಿಗೆ ಪುಡಿ, ಅರ್ಧ ಚಮಚ ಕೊತ್ತಂಬರಿ ಪುಡಿ ಒಂದೇನು ಪೂರ ಪಾಡ್ದು ಶೋಕು. ಈ ಟೊಮೆಟೊನ ಒಂದು ಆಯ್ನಾತ್ ಸ್ಮ್ಯಾಶ್ ಮಲ್ತೊನುಡು ಪೊಡಿ ಮಲ್ತೊನುಡು. ಇತ್ತೆ ನಮ್ಮ ಕ್ಲೀನ್ ಮಲ್ತಿತ್ತನ ಮೆತ್ತೆ ತುಪ್ಪುನು ಮುಲ್ಪ ಪಾಡ್ಗ. ಮೆತ್ತೆ ತುಪ್ಪುನು 3 ಪುರ ದಾಲ ಬಡ್ಚಿ ಅಂಚನೆ ಪಾಡೊಲ್ಲೆ ದಂಟು ಇಪ್ಪರೆ ಬಲ್ಲೆ. ಇತ್ತೆ ಮೆತ್ತೆ ತುಪ್ಪುನು ಬೆರದು ನಮ್ಮ ಮುಚ್ಚಲು ಮುಚ್ಚಿದು 2 ನಿಮಿಷ ಬುಡ್ಕ. ತುಳಿತೆ 2 ನಿಮಿಷ ಆಂಡ್ ಮೆತ್ತೆ ಸೊಪ್ಪುಲ ಬೇಯ್ದಂಡು. ಇತ್ತೆ ನಮ್ಮ ಪುಂಡಿನ ಪಾಡ್ಗ. ಅರಿತ ಪುಂಡಿನ ಪಾಡ್ದು ಒಂದೇನು ಶೋಕು ಬೆರವಡು. ಒಂದು ಬೈಯಾಗ ತಿನ್ನಿರಲ್ಲ ಎಡ್ಡೆ ಆಪುಂಡು ಅತ್ತನ ಚಾ ದೊಟ್ಟುಗ್ಲ ಈ ಮೆತ್ತೆ ತೊಪ್ಪುದ ಪುಂಡಿ ಬಾರಿ ಶೋಕು ಆಪುಂಡು. ಇತ್ತೆ ಒಂದೇನು ಶೋಕು ಬೆರದು ನಮ್ಮ ನೆಕ್ ಒಂತೆ ಮೇಲುಗ ತಾರೈ ಪಾಡುಡು. ಒಂಜಿ ಪುಂಡಿದಾತು ಕೈಟು ಒಂಚೂರು ಒಂಜಿ ಪುಂಡಿದಾತು ತಾರೈ ಮುಲ್ಪ ಪಾಡುನ್ಗ ಜಾಸ್ತಿ ಬೊಡ್ಚಿ. ಒಂದೆಲ್ಲ ನಮ್ಮ ಬೆರದು ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದು ಬುಡ್ಕ ತಾರೈ ಪಾಡ್ನತ ಅಂಚ. ಇತ್ತೆ ಲೋ ಫ್ಲೇಮ್ 2 ನಿಮಿಷ ದೀದಾಂಡ್ ಗ್ಯಾಸ್ ಬಂದ್ ಮಲ್ತದು ಒಂದಿನ ಬೆಚ್ಚ ಬೆಚ್ಚ ನಮ್ಮೊಂಜಿ ಪ್ಲೇಟಿಗೆ ಪಾರ್ದು ತಿನ್ನೊಂದಿತ್ತಂಡ ಮಜಾನೇ ಮಜಾ. ದಾಯೆಪಂಡ ನೆಟ್ ಮೆತ್ತೆ ಸೊಪ್ಪು ದೊಟ್ಟು ಪುಂಡಿ ತಿಕ್ಕು ನಾವು ಕೈಪೆ ಇಚಿನ ಕೆಲವು ಜೋಕುಲು ತಿನ್ಪುಜ. ಈ ಇಂಚ ಮಲ್ತುಕೊಂಡ ಖಂಡಿತ ಜೋಕುಲು ತಿನ್ಪೆರು. ವರ ಖಂಡಿತ ಟ್ರೈ ಮಲ್ಪ್ಲೆ. ಇಷ್ಟಾಂಡ ಲೈಕ್ ಮಲ್ಪ್ಲೆ. ನಿಗಲಿಗೆ ಎಂಚ ಈ ವಿಡಿಯೋ ಇಷ್ಟಾಂಡ ಇಜ್ಜ ಬಂದೊಂಜಿ ಕಮೆಂಟ್ ಮಲ್ಪ್ಲೆ. ತುಲೆ ರುಚಿ ರುಚಿ ಆಯ್ನ ಮೆತ್ತೆ ತೊಪ್ಪುದ ಪುಂಡಿ ಬಾರಿ ಶೋಕಾದ ಬೈದಂಡು. ಆ ಮೆತ್ತೆ ತೊಪ್ಪುದ ಘಮ ಈ ಪುಂಡಿ ದೊಟ್ಟುಗು ಎಡ್ಡೆ ಸೂಟ್ ಆಪುಂಡು. ಖಂಡಿತ ನಿಗಲಿಗೆ ಇಷ್ಟ ಆಪುಂಡು. ನನೊರ ಪನೊಂದುಲ್ಲೆ ಶೇರ್ ಮಲ್ಪ್ಲೆ. ಧನ್ಯವಾದ.